ಅದು ಬೋತುಂಡು ಬೆರಕೆ ಒಂಜಿ ಪಾಲಜ್ಜಿ ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಬೊಕ ಮಾತೇನು ಚಲರ್ ಅಂಚೆದು ಏನಿ ಶನಿವಾರ ಇನಿ ಕಾಲೇಜ್ ಪುಚ್ಚಿ ಕೊಡ ಎಕ್ಸಾಮ್ ಪೂರ ದಾಂಡ ಬಚ್ಚಿನಿ ಲೊಳ್ಳೆ ಸರಿ ಪಚ್ಚಿಂಡು ಇತ್ತ ಬೇಲೆ ಪೂರ ಅದು ಬತ್ತೀನಿ ಕೆಮ್ದು ಪೂರ ಮುಂಚಿನಪ್ಪ ಜಾಲು ಪೂರ ಅಡ್ತದೆ ಕುಂಟು ಪೂರ ಅರ್ಧದು ಬತ್ತೀನಿ ಅರ್ಧದು ಬತ್ತೈತೆ ತಿಕ್ಕೆ ಪೊತ್ತೊಂದಿಲ್ಲ ಗಂಜಿಗೆ ಪೊತ್ತೊಂದಿದ್ದಾನೆ ಕಾಳು ಪೊತ್ತೊಂದು ಪೋತೆ ಫುಲ್ ಪುಕ್ಕೆ ಬತ್ತಿತ್ತೆ ನಾನು ಅರಿ ದೆಕ್ಕದಕ್ಕಂತ ಪಾಡ್ತೆ ದೆಕ್ಕದು ತೀತ್ತೆ ತುಳಿ ತವಳು ಅಂಚೆ ಎಂಪು ಪೂರ ಒಂಚೂರು ಕ್ಲೀನ್ ಮಾಡ್ತೇನೆ ಸಕ್ಕೆ ಒಪ್ಪೋಯ್ಲಿ ಮಸ್ತ್ ಸಾಕಿತ್ತು ಕಾಣ್ಲಕ್ಕ ರೆಡಿ ಬಂದಾತು ನಾನು ಫ್ರೆಶ್ ಅಪ್ ಪೂರ ಆವಡು ಬೇಲೆ ಆವಾಡು ಪಕ್ಕಡಿತ್ತೆ ಪಿರ ಫ್ರೆಶ್ ಅಪ್ ಆಡ ಪಿರ ಬೇಲೆ ಮುನ್ನಾಗ ಪಿರ ಅಂಚೆನೆ ಹಾಕೋಡು ಅದಕ್ಕೋಸ್ಕರ ಪೆರಡದೆಲ್ಲ ಪುಂಚೆಲ್ಲ ಪೆರಡನ್ ಆತು ಪುಂಜೆನ ಕಟ್ಟಬಾರ್ದ ಪೆರಡನ್ ಗುಡ್ಬಾರ್ದ ಪಂಡವು ಇಡೀ ಬಾರಿದಿಂದ ಹಾಳು ಮಾಡ್ಬಿಡು ಅಂತ ಹೇಳಿ ತಲೆ ಒಂದೊಂದು ಬಾರಿ ಮೀಟಿಂಗ್ ಎಕಡೆ ತಗೊಡ್ತು ಜಾಗ್ತು ಫೋನಾಗ ಪೋಂಡು ತಲೆ ಪೆರ್ಲಪ್ಚಿ ದೊಡ್ಡ ಗುಡ್ಡೆನ ಚೂರು ಪಡ್ತಾನೆ ಬಿಟ್ಬಿಡಿ ಇತ್ತು ಪಾಡೆ ಇತ್ತಿದ್ದಗ ನಾನು ಗಂಜಿ ತಗೊಂಡು ಹುಡ್ಕರ್ ಒಂಚೂರು ಉಂಡು ನಾನು ಬೆಯ್ಯರಂದೊಂಚೂರು ಲೇಟ್ ಆಗಿ ಅಂತ ಅದು ಓಡಾಕೊಂಡು ಯಾರು ಮೂಕ್ಳು ಅಂತ ಪೊತ್ತ ಒಂಚು ಬೇಲೆ ಆತೆ ಪೊತ್ತಂಡ ಒಂದು ಸರಿ ಆಗ್ಬಿಟ್ಟಿತ್ತು ನನ್ನ ಮೀನು ಕಂತಿದ್ದೆ ಫ್ರಿಜ್ಜಲ್ಲಿ ಮೀನು ತೆಪ್ಪದು ಅದ ಮೀನಿಂದ ಯಾರು ತೂತೀಚಿ ಕಜಿಪ್ಪುಗು ಪುಡಿ ಮೀನು ಮೀನು ತೂಕ ಅದು ಬೋತುಂಡು ಬೆರಕೆ ದಪ್ಪಗದೆ ಮುಂದೆ ಅಜ್ಜ ತೋರಿಸಿ ಇಲ್ಲಿ ಬಾ ನೋಡು ಇದುವೇ ಮೀನು ಬೇಕಾ ಬೇಕಾ ನೋಡಿ ಇಲ್ಲಿ ಬೋ ಐಸು ಗಟ್ಟದು ಬೋತುಂಡು ಬೆರಕದ ಮಾವ ಕಂತಿದ್ದೇನೆ ಎಲ್ಲ ತೆಗಿ ನೋಡಿ ಇಲ್ಲಿ ಎಷ್ಟು ಇರ್ಬೋದಲ್ಲ ಪುರ ಎಲ್ಲ ಮಿಕ್ಸ್ ಭೂತ ಇಜ್ಜೆ ಎಂಚಿನ ಏನಲ್ಲ ಗಟ್ಟಾಗಿದೆ ಹೌದಪ್ಪ ರಾಪು ಚೊಮ್ಮಕ್ಕ ಇದಾಯ್ತಂತ ಅಲ್ಲಿಗೆ ಬೋಡಿಗೆ ತೂಲ ಅಂತ ಪತ್ತಂದು ಇದು ನೋಡಿ ಈಗ ನೀರಿಗೆ ಹಾಕಮ್ಮ ಬಾಪುಗೆ ಬಾಪು ನೀರಾಣಗಾವು ಮತ್ತೆ ನೋಡುವ ನೀರಾಗಲಿ ಆಯ್ತಾ ಉಣನ ಬೊದಲ್ನಾಗ ಹಾಕ್ಬಿಟ್ಟು ಆತನ ಗಂಜಿ ಬೇಯಲ್ಲ ಗಂಜಂಜಿ ಬೇಡ ಗಂಜಿ ಬೇಯ್ ಬುಕ್ಕ ಬುಕ್ಕತ್ತಾರ ಒಂದು ಕಡೆ ಬರುಂಡು ಆಯ್ತು ಉಪದ್ರ ಪುಚ್ಚದೊಟ್ಟಿಗೆ ಬರ್ತೇಳಿ ಎತ್ತದಿ ನಾನು ಮೀನು ಬೈದಿನೇ ಇಚ್ಚೇರಿ ಮೀನು ತರ ದಾಣೆ ಗೊತ್ತು ಜೊಂಜು ಮರಾಂಡೆ ಇನ್ನು ಬೈದಿರ್ತಲ್ಲ ಮೀನು ಕಂತ ಪುಣ ಗಂಚೇರಿ ಬರ್ಪೇನೆ ಮೀನು ಕಾಪಣ ಬರ್ಬಿಟ್ಟು ಇಚ್ಚೇರಿ ಒಳ್ಳೆ ಪುರ ಕೋರಿ ಪುರ ಮಂದಿ ಗಮ್ಮತ್ತೆ ತಿಂದೈತೆ ಕೋರಿನಿ ಮೀನು ಓ ಇದನ್ನೆಲ್ಲ ದಾದ ಬೇಲೆ ಪೆರಡು ನಾನು ಅವರ ಬೇಲೆ ಆವಡ ಕಪ್ ನಾನು ಸೂಪಿದೆ ಏಪುತ್ತೊಂದು ಆತಾಡೆ ತುಳಿ ಸ್ಟಿಚ್ ಬಂದ್ರೆ ಜಾಗ ತುಳಿ పెంచండు పాప ఇటు చూరుషారు అతండి ఓకే చెల్లి ಸರಿ ಚೂರು ಹುಷಾರುಂಡಿತ್ತೆ ಅಷ್ಟು ಚಿಬ್ರ ಮಂದಿರಿಗೆ ಸ್ಪ್ರೇ ಪಂಡು ಬಂದು ಅದೊಂದು ಸಮಯ ಬೋರ್ಡು ಮೇರೆ ಇನ್ನೂರೇ ಪೋಂದಲ್ಲೇ ಮಸ್ತ್ ದಿನಾಂಡು ಬೇಲೆ ಮಣ್ಪಂದೆ ಪಂಡ ಬೇಲೆ ಮಣ್ಪ ಕಮ್ಮಿ ಇಂಚಡೆ ದಾದಪ್ಪ ಅಡಿ ಪುಣೆ ಕುಂಟಾಡ್ದು ನಾವು ಬೇಂಟೆ ಅಡಿಗೆ ಚೂರು ಪೋತಿಚ್ಚಿ ಮಣ್ಪಂದೆ ಮಸ್ತಿ ನಾನು ಹಚ್ಚಿತ್ತೆ ಮಣ್ಪ ಬೆಲೆ ಮೀನು ಮೂರೇ ಪೋಯಿಂದು ಬುಕ್ಕ ಮರತು ಪೋಪಡ ಅದಕ್ಕೋಸ್ಕರ ಹಿಡಿದಿತ್ತು ಕೊಂಚೂರು ಉಪ್ಪಾಡ್ದ ಈ ಪುಚ್ಚೆಲ್ಲ ಒಂದು ಪಾರ್ದ ನೀರು ಪಾರ್ದ ಬುಕ್ಕ ಮೂರು ಸ್ಟಾರ್ಟ್ ಮಾಡ್ಕೊ ತುಳಿ ಪುಚ್ಚೆಳು ಪುಚ್ಚೆಳು ಬೋಲೆ ಬಿಟ್ಬಿಟ್ಟು ಏ ಬಾಬಿ ದಪ್ಪಲೆ ಬಾಬಿ ಪೋ ಬಾಬಿ ಪೋ ಆಟ ಬಾಬಿ ಹಣೆ ಬರ್ತಾರೆ ದೊಡ್ಡತನ ಬೈತಾರೆ ಪಾಡು ಪೋ ಒಂಜಿ ಪಾಲಜ್ಜಿ ನೆಂದಿರ್ತಿರ್ಲಿ ಉಂಡತೆ ಏ ಬಾಬಿ ಕೊಂಜಿ ಭದ್ರ ಏ ಬಾಯಿ ಸ್ವಲ್ಪ ಕಟ್ ಮಾಡ್ತೊಡಿಗೆನ ಇವರಪ್ಪ ಒಂದಾಳ ಕೊಂಚ ರೆಡಿ ಇಲ್ಲ ಉಪ್ಪಾಡು ಬಿಡ್ಲಿ ಅವು ಕಿನ್ನಿ ಆತ
ಏ ಬಾಬಿ ಒಂದು ತಿಂಡ್ರಣ ಅಂದು ಪುಚ್ಚೇನೆ ಚಿನ್ನ ಆ ಕಿನ್ನಿ ಒಂಜಿ ಪಾಡ್ರದ ನಾ ಬಾಬಿ ಹೋಯ್ತೋನು ಅವು ಇನ್ನ ಪೋಡಿಗೆ ಎನ್ನ ಪೋಡಿಗೆ ತೆಕ್ಕದು ಒಂದು 3 ಪುರ ಅಂಡೆ ಮುಳ್ಳುಡ ಪೂಜೆ ಮುಟ್ಟ್ಯಾರೆ ತೊಲೆ ಈತೆ ಬೀನಾಡು ದಿಕ್ಕದು ಪುರಾಣ ನನ್ನ ಫ್ರಿಜ್ ಇರ್ದಿದ್ದು ಬುಡ್ಕ ಮುಡ್ದು ಪುರಾಡು ಪೋ ಕೈಕು ಪುರ ಮುಳ್ಳು ಕಂತಾರೆ ಮುಳ್ಳು ಜಾಸ್ತಿ ಇದೆ ಬೊಕ ಬೆರಕದ ಮೀಂಡು ಆ ಪಿಚ್ ಪೊಡ ಸೂಪರ್ ಜಾಸ್ತಿ ನಾನು ಮುಡ್ದು ಪುರಾಂಡೆ ಫ್ರಿಜ್ ಇರ್ದಿಕ್ಕ ಕಡೆದ ಹತ್ತೀಚು ಕಡೆ ಚೂರು ಲೇಟ್ ಕಡೆಕ ಅಂತ ಗಂಜಿ ಬೇಯ್ನ ಹತ್ರ ಚೂರು ಪುರ್ತಾನೆ ಕಡೆಕ ಇತ್ತೆ ಫಸ್ಟ್ ದೀದು ಬಿಡ್ಪೇನೆ ಇದಿತ್ತೆ ತಾರೆ ಕಟ್ಟು ಇನ್ನು ಕರೆಕ್ಟ್ ಒಂದು ಕಟ್ ಹಾಕಿ ತಾರೆ ಇದೈತಿ ಇನಿ ತೂಕ ಅಲ್ಲ ಉಂಟು ಅಂದೆ ಆಯ್ತು ನೀರಿತ್ತಂತಲೇ ಆಯ್ತಾ ಕೆಂಪು ತುಲೆ ನೀರಿತ್ತೇನೆ ಅರ್ಧ ಸಿಗುತ್ತೆ ಉಣ್ಣಿ ಚೂರು ಚೂರು ದೊಡ್ಡ ತಾರದ ನೀರು ಸೂಪರ್ ಚೂರು ಗುತ್ತು ಬೇರೆದು ಬರ್ಪೆ ಬೇರೆದು ರೆಡಿ ಮಂತ್ ಯಾವ ಫ್ರೆಶ್ ಅಪ್ ಅವಡುಂತೆ ಬೆಗರ್ದು ಪೋತುಂಡು ಬೆಳಜೆ ಒಂದುಂಟು ಬೇರೆದು ನನ್ನ ಬುಕ್ಕ ಇಡ್ಲಿ ಗಂಜಿ ನನಗ ಇದು ಚೂರು ಫ್ರೆಶ್ ಅಪ್ ಅದು ಬರ್ತದೆ ತುಳಿ ಹಿಂದೊಂಚಿ ಬೆಗರ್ದು ಪೂರ ಐಕಸ್ಕರ ಬುಕ್ ಬರ್ತೆ ಫ್ರೆಶ್ ಅಪ್ ಅದು ಬರುತ್ತೆ ಅಂಚೊಂದು ಐಸ್ ಕ್ರೀಮ್ ತಿಂಕಂದು ಕ್ಯಾನ್ ತಿಂಕಂದು ಫ್ರೆಶ್ ಅಪ್ ಬೈಸಕ್ಕೆ ಕಬ್ಬು ಚಿಟ್ಟು ತುಳಿ ಫ್ರೆಶ್ ಅಪ್ ಅದು ಬರ್ತಲ್ಲ ಸಕ್ಕಿ ಬಂದುಂಡು ತಿಂಕಂದು ಬುಕ್ಕ ಪೊಯ್ಯ ಕಂಚಿಪ್ದಾಡಿ ಅಂಚಂದ್ರೆ ಚಿನ್ನು ಗುಲಾಬ್ ಜಾಮೂನ್ ಅಂತ ಅದಲ್ಲ ಬ್ರೆಡ್ ಹಿಡ್ದು ಅದನ್ನ ತಿಂದು ರೆಡಿ ಅವನೊಂದು ಇಂತುಲೆ ಗ್ರೇಪ್ಸ್ದಾ ಅಲ್ಲೇಳು ಖುಷಿಯಾಗ ಬಿಸಲೇಡು ಕೊದ್ದಿಯಾಡು ತಲ ಕೊದ್ದಿಚ್ಚಿ ಪುತ್ತೋದು ಬುಕ್ಕ ಮೀನಾಡ್ಗ ಪಿರ ಬತ್ತನೆ ದಾನೆ ಬಾಬಿ ಆಯ್ತು ಪಿರ ಬತ್ತು ಮುಪ್ಪ ಕೇಳನೆ ಏತು ಮೀನು ತಿಂಡದು ಬೂತ್ ಹಾತು ಸಿಕ್ಕಿಂಚ ಸಿಕ್ಕಿದ ಕುಳ್ಳೇರ ಚೌಬಿ ಬೆಚ್ಚ ಆಯ್ತು ಬರ ಇನ್ನೊಂದುಲ ಬೆಚ್ಚ ಆಯ್ತಟ್ಟು ಒಂದುಲ ಬೆಚ್ಚ ಬಾ ಮೀನು ಕಣಕ್ಕ ಕಂತ ದೀದ್ ಬಿಡ್ಕ ಬಾ ತುಲೆ ಮೀನು ಇದು ಬಿಡಿ ಓ ಇತ್ತದಲೆ ತಿಪ್ಪಿ ಬಾಡ್ನೆ ಸೋಕುದು ಪತ್ತುಂಟುಲೆಗೆ ತಿಪ್ಪಿ ರೆಡ್ಡದ ಮುಂಜೆ ಕಣ ಒಂದು ನಿಮ್ಮಲ್ಲು ಬೇರು ಕುದಿಯೊಂದು ಹತ್ತಿತ್ತು ಕೈಲಾಡ್ಗವ್ರ ಚೂರು ಕೊದ್ದಿರ್ಬೇಕು ಮೀನಾಡ್ಗ ಕೊದ್ದಿಂಡೆ ನನ್ನ ಮೀನಾಡ್ಗ ಏತು ಮೀನುಂಡ ಒಂತೇನ ಹಿಂದೆ ಅಲ್ಲಿಚ್ಚಿ ಕೊದ್ದಿಯ ಇದು ತೆಕ್ಕದೆಗೊಂಡು ಕೊದ್ದಿ ಉಂಟು ಆಂಡು ಕಚಿಪ್ಪು ಬೇಲೆ ಪೂರ ಅದನ್ನು ಕಚಿಪ್ಪುಲ ಆಂಡು ಅಂಚನೆ 1 ಗಂಟೆ ಅದು ಪೋಂಡು ತುಳಿ ಮೂಲೆನು ಕರಿ ಮುಟ್ಟಿರೋದು ಕಪ್ಪ ಕಪ್ಪ ಅದುಂಡು ಅಂಚನೆ 1 ಗಂಟೆ ಆಂಡು ಅಂಚನೆ ಚೂರು ರೆಸ್ಟ್ ಮಾಡ್ಬೇಕು ಅಂಚೆ ನಿಕ್ಲೆ ಇಲ್ಲ ವೀಡಿಯೋಸ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್.